ಲಿಮಿಟೆಡ್ ರ್ಯಾಂಕ್ ಬರುವ. ಯಸ್. ಬೈ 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 ಮ್ಯಾಂಗೋ. ಗಾಯ್ಸ್, ವೆಲ್ಕಮ್ ಟು ಮೈ ಚಾನಲ್. ಇನ್ನಿತ್ತ ವಿಡಿಯೋದ ಹೋಸ್ಟ್ ಯಾನ್ ನಿಕ್ಲಿಗೆ ಗುರ್ತಿದ್ದೆ ಅಣ್ಣಲ್ಲ ಯಾನೇ ಹೋಸ್ಟ್ ಈಗೆಲ್ಲ ಫಿಸಿಕ್ಸ್ ಎಕ್ಸಾಮ್ ಉಂಡು ಅಣ್ಣಲ್ಲ ತಿರ್ಗೆರ ಬೈದೇರು. ಇನ್ನ ಎಕ್ಸ್ಪೀರಿಯನ್ಸ್ ಮೊನ್ನೆ ಬರ್ಡೇ ಬೈದಿನಿ. ಮೊನ್ನೆ ಬರ್ಡೇ ಒಂದು ಬರ್ಡೇ ಮುರನೆ ಆತ ಒಂದು ಅಜ್ಜಿ ಇಂಚ ಇದೆಲ್ಲ ಇಂಚ ಪಾಸ್ ಅಪ್ಪ ನೋ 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 ನಾನು ಓದಿದ್ ಪಾಸ್ ಆಪನೆ ಇಂಚ ಓದುವ ಅಂಚ ಓದು. ಇನಿ ಮೇರೆ ನಾವು ಮುಗಿದ ಪುಣ್ಣ ಓದುದು. ಇನ್ನೇನು ನಮ್ಮ ಪೋಲ್ ಮಂತ್ಲೆ ಕಮೆಂಟ್ ಮಾಡ್ಲಿ. ಪೂಜಾ ನಾನು ಓದುವೆ ಅಂದೆ ನಿಕ್ಲಿಗೆ ಇಂಚ ಪುಣ್ಣ ಅಲ್ಲಿ ಓದು ಅಲ್ಲಿ ಇದ್ದೆ I'll do it. I'll pass up. Oh, sure. ಲಿಮಿಟೆಡ್ ರ್ಯಾಂಕ್ ಬರುವ. ಯಸ್. ಟಾಪ್ ಬರ್ಬೇಕು. Sure. No. Sure. ಸಾರಿ ಅತ್ತು. ಶೋರ್. ಸಾರಿ ಬಲ್ಲ. ನಾನ್ಸೆನ್ಸ್ ಲೇಡಿ ಇಗ್ನೋರ್. ಓ ಮೈ ಗಾಡ್. ಬಕ್ಕ ಅಜ್ಜಿ ಅಜ್ಜನರು ಮೂಲು ಒಂದು ತಂಡ ಫುಲ್ಲಿ ಡೆವಲಪ್ಡ್ ಫುಲ್ಲಿ ಡ್ಯಾಮೇಜ್. How tinpuji? Tinpula nechi. ದೇವರ ಮನೆ ಮತ್ತು ಮೊನ್ನ ದೇವರ ಮನೆ. This is ಎನ್ನ ಕಿಚನ್. this is fridge. This is wash basin. This is Tulasi's room. ಮಾತ ಮೂಲೆ ನಮ್ಮ ಇಲ್ಲಿ ಪೂಜನ ಸೆಲ್ಫಿ ಸ್ಪಾಟ್. ಫುಲ್ ಅಗೇನ್ ತಂಡಸ್ ತಿರು ಒಂದು ಫುಲ್ಲಿ ಡೆವಲಪ್ಡ್. ಲೈಟು ಮಾರೆ ಮುಟ್ಲೆಯ ಅಲ್ಲೇ ಅವೇ ಫಸ್ಟ್ ತಾನೆ. ಎಂಕೆ ಗೊತ್ತಿದ್ದಿಲ್ಲ ನನಗೆ. ದೆಪ್ಪು ಅವ್ರಡ್ಲ ಬೆಟ್ಟಾತು. ಛೀ ನಾನೇ ಮೋನೆ ರಂಚು. ಪಾಸ್ ಮಾಡ್ಬೇಡ. ವಿಡಿಯೋಗ್ರಾಫರ್ ನಾನು ಗಮ್ಮಕ್ಕ ವಿಚ್ ಫ್ಲೇವರ್? ಮ್ಯಾಂಗೋ ಫ್ಲೇವರ್. ಹೌ ಇಸ್ ಇಟ್? Let's go. Apaan? ತುಳಸಿನ ಮಾವಿನ ಎಲೆ ಇತ್ತ. Hi, I'm Leah. Hi. You can Google it. Thank you. ಇವನ್ನ ಮಾತಾಡಿದ್ದು ವ್ಲಾಗ್ ಮಾಡ್ತಿದ್ದಾರೆ. ಯಾರದು? ಯಾರ? ಬಾರಿ ಇಂಗ್ಲಿಷ್ ಬರ್ತಿರೋದಿತ್ತಲ್ಲ ಅವ ಮೋಲು.
ಕೇರಳ ವಿಷಯದ ಗೊತ್ತಿಲ್ಲ ಅಂಕುಲ್ ಮುರಾನಿ ತಾಲೂಕು ಲೆವೆಲ್ ಮ್ಯಾಚ್ ಹೋಗುದಿತ್ತ ಕಬಡ್ಡಿ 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 ಆಯ್ತು ನಮ್ಮ ವಿನ್ನಾಯ ಫಸ್ಟ್ ಇಜಿಜ್ ಮೆಣ್ಣ ಮೂವ್ ಸ್ಯಾಮ್ ಪನ್ಪೆ ಮುರಂದ ಮ್ಯಾಚ್ ಮೇನ್ ಕಬಡ್ಡಿ ಗ್ರೇಟ್ ಪೀಟು ಲಾವಾ ಅರ್ಧ ಫೀಟ್ ನಂದು 6 ಇಂಚ ಕೀರ್ತಿ ದೊಡ್ಡ ನಮ್ಮ ಫೇವ್ರೆಟ್ ಪ್ಲೇಸ್ ಪೋಂದಿಲ್ಲ ಕಬಾಬ್ದ ಪೊಡಿ ಪಾಡಂದು ಬುಕ್ಕ ಕಾಯಿ ಪರ ಹಾಕೊಂಡು ಕಬಾಬ್ ಕಾಯಿ ತೊಂದಿಲ್ಲೇರು ಫೇವ್ರೇಟ್ ನಮ್ಮ ಇತ್ತ ತಿಂದ್ರೆ ರೆಡಿ ಆದ್ಕುಲ್ದ ನಮ್ಮ ಪೂಜಾ ಅರಿಗ್ಲ ಇಷ್ಟ ಮತ್ತೆ ಬ್ಯಾಟಿಂಗ್ ಬೈತೀನಿ ಸದ್ಯ ತೊಂದತಿ ಮರ್ಯಾದೆ ಇರ್ತಲ್ಲ ಅಲೆಗೆ ಮರ್ಯಾದೆ ಉಂಡ ನಾಚಿಕೆದಾನ ಮಲ್ಲ ಇಂದು ನಮ್ಮ ಮಾಂಗ ಮೀನ್ಸ್ ಕುಕ್ಕು ಮೀನ್ ಬಂಗುಡೆ ಬಂಗುಡೆ ಉಂಟು ಚಕ್ಕೋತ್ರ ಬಲೆ ಬಲೆ ನಮ್ಮ ನಾವೊಂದು ನೆಕ್ಸ್ಟ್ ರಿಸರ್ಚ್ ಮಾಡ್ತೀಗ ಅಂತಿ ಬಾರ್ದಿಂಗೆ ಚಕ್ಕೋತ್ರ ಏನೇನು ಸುರು ಸೊಪ್ಪಿನ ಯಾನ್ ತಿಂತೆ ಜೂಮ್ ಬಂದ್ ನಮ್ಮ ಬೊಕ್ಕ ಚಕ್ಕೋತ್ರ ಎಷ್ಟಕ್ಕೆ ಪೋಯ ತುಳಸಿನ ಮನೆ ಕಪ್ಪೆ ಕಬಡ್ಡಿ ಇಂದು ನಮ್ಮ ಇನ್ನಿದ್ದ ಮೇನ್ ಗೆಸ್ಟ್ ತುಳಸಿ ಆಹಾ VIP ತುಳಸಿ ಆತವು ತಾನು ಉಂಟು ಈ ಮಾತ್ರೆ ಮರ್ಯಾದೆಪ್ಪ ನಿನ್ನ ಮರ್ಯಾದೆ ಆಂಚುಡ್ದಪ್ಪ ಇತ್ತ ಮೋಲುಂಡ ಕಪ್ಪಂದ ಮೊಲೆನ್ ತೂಲೆ ಕರೆಕ್ಟ್ ನೋಟ್ ಮನ್ಪ್ಲೆ ಮೋಲು 1 ಗಂಟೆ 5 ನಿಮಿಷ ಅರ್ಧ ಗಂಟೆ ಮೊಲೆ ಟರೆ ಬರ್ಚರುಂಡು ಖಾಲಿ ಎಂಚ ಬರ್ಚು ನೀ ಎಂಚ ಬರ್ಚು Red Bull gives you wings. Wings ತಿಕ್ಕಂಡ ನಿಜ ಅಮಲ ಪೂಜಾ ಸಮಯ ರೀಲ್ಸ್ ಮುಕ್ಕಲ್ನ ಮೋಲು ಎಂಕೆಲ್ಲ ಸ್ಪೋರ್ಟ್ಸ್ ಮ್ಯಾನ್ ಬೈದಾರ ವಿಡಿಯೋಗ್ರಾಫರ್ಲ ಓಲ್ಲರಿಯಾ ವಿಡಿಯೋ ಪೂರ ಇನ್ಸ್ಟಾಗ್ರಾಮ್ ಬರ್ಪುಂಡು ಮುಕ್ಕಲ್ನ ಪೂಜನ ಬ್ಯಾಟಿಂಗ್ ಯೂಟ್ಯೂಬ್ ಸ್ಟಾರ್ಟ್ ಮೊನ್ನ ಬ್ಯಾಟಿಂಗ್ ಆಲೋಡ್ತಿ ಸ್ಟಾರ್ಟ್ ಮಾಡ್ತಾನ ಯಮ್ಮಿ ಒಲ್ತ ಗೊಂಬೆ ಒಂದು ಕಲರ್ ಕದ ಗೊಂಬೆ ನಾನು ಮೊನ್ನೆ ಒಂಜಿ ಒಲ್ತು ಕಣೈದ ಅಂತ ಗೊತ್ತಿದ್ದೀನಮ್ಮ ಮತ್ತೆ DJ ಪೋಂದಿಲ್ಲ
Baby